ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು BK ಕ್ರಿಶ್ಚಿಯನ್ ಯೂಟ್ಯೂಬ್ ಚಾನಲ್. ಮಾತೆರೆಗಳ ನಮಸ್ಕಾರ. ಇನ್ನೊಂಜಿ ಸ್ಪೆಷಲ್ ಜನನ ಮೀಟ್ ಆಯ್ರಬೋ ಅಂದಲ್ಲ ಮಾತೆರೆಗಳ ಗೊತ್ತಿತ್ತಿಲ್ಲ ಕಣೆ. ಈ ಸರ್ತಿದ ಬಿಗ್ ಬಾಸ್ ಸೀಸನ್ ಒಂಜಿ ಕಂಟೆಸ್ಟೆಂಟ್ ಆದ ಪೋದಿತ್ತಿನಾರು ನಮ್ಮ ಧನುನ ಒಂಜಿ ಕ್ಯಾರಫ್ ತಗೊಂಡು ಪುನೆಂಕ್ಲಾರ ಎಣಿತ ಪೋದು ದಯಪಂಡ ಆಯನ ಗುರು ಪಂಡ ಅಕಲ್ನ ಸ್ನೇಕ್ ಶ್ಯಾಂಪ್ ಅಂದು ನಿಕ್ಲು ಮಾತೆರ್ಲ ತೋದುಪ್ಪಾರು ಅಂಚ ಅರೆಣಿತ ಮೀಟ ಎರಪ ಒಂದುಲ್ಲ ಎಂಕಲು ನಮ್ಮ ಧನುಗು ಆರ್ನ ಚೂರು ಪರಿಚಯ ಉಂಡು ಅಂಚ ಅದು ಎಂಕ್ಲಿತ ಮೀಟ ಎರಪ ಒಂದುಪ್ಪುನು ಜೊತೆ ಬಲೆ ಪಂಡಿರು ತೂಕ ಆರು ಓಲು ಒಲ್ಪಾವ ಪ್ಲೇಸ್ ರೂಲಿರಂತ ಗೊತ್ತು ಎಂಕ್ಲಿಗೆ ಒಂದು ಮ್ಯಾಪ್ ಕಡಪುಡ್ದಿರು. ಸೊ ಅಡೆ ಪೋದು ಆಂಡಾರ್ನ ಇಲ್ಲಡೆ ಮಿನಿ ಪಯರ ಆಪುನ ವ್ಯವಸ್ಥೆ ಇತ್ತು ನಾನು ಅವ್ರ ಇಲ್ಲಡೆಲ್ಲ ಪೋದು ಬರೋದು ಸೆಟಪ್ ಮಾಡ್ತೋದು ಬರ್ಕ ಅನ್ಬಿಡೋ ಆಲೋಚನೆ ಹೋಯ್ತದನು ಹೋಯ್ ಚಾಪನ್ ತೂಕ ಸೂರ್ಯ ಕೀರ್ತಿನ ನಂಬರ್ ಹೆಚ್ಚಿದೆ. ಸೂರ್ಯ ಕೀರ್ತಿ ಅಂತ ಎಷ್ಟು ಮಾಡ್ತಾನ ಬಿಸಿ ಇಲ್ಲ. ವೆಂಕಟೇಶ್ವರ ಸ್ವಾಮಿ ಟೆಂಪಲ್ ಹತ್ರ ಇದ್ದೇನೆ. ಓಕೆ, ನಮ್ಮ ಐತೆ ಸ್ನೇಕ್ ಶ್ಯಾಮ್ನ ಆರ್ನ ಗಾಡಿ ಅಲ್ಪ ಉಂಡು. ಸೊ ಇತ್ತ ಪೋಂದಿಲ್ಲ ಈ ಟೆಂಪಲ್ದವರು ಹೋಯ್ತಾರು. ಸೊ ಬೈ ನಮಸ್ತೆ ಸರ್, ಹೇಗಿದ್ದೀರಾ? ಓಕೆ ಓಕೆ ಈ ಪ್ಲೇಸ್ ಇಲ್ಲ. ಫೋನ್ ಮಾಡ ನಿಮಗೆ ಇವತ್ತಾ ಯಾವ್ದಾದ್ರು ಕಾಲ್ ಬಂದರೆ ಫೋನ್ ಮಾಡ್ತೀನಿ ಆಯ್ತಾ? ಶಿವ ನೀವು ಎಲ್ಲಿ ಹುಟ್ಟಿದ್ದೀಗ? ಇಲ್ಲ, ಅಲ್ಲೇ ಇರ್ತೀರ? ಅಲ್ಲೇ ಇನ್ಕಲ್ ಅಲ್ಲೇ ಇದೆ. ನಾಳೆ ಸಂಜೆವರೆಗೆ ಇದ್ದೇವೆ. ಸಂಜೆ ನಾಳೆ ಶೂಟ್ ಇದೆ ಹಾಗೆ. ಹಾಗೆ ನಿಮ್ಮನ್ನೊಂದು ಇಲ್ಲವರೆಗೆ ಬರುವಾಗ ಮೀಟ್ ಆಗುವ ಅಂತ ಆಯ್ತು. ಅದಕ್ಕಿಂತ ಮುಂಚೆ ಲಾಸ್ಟ್ ಇಯರ್ ಪ್ಲಾನ್ ಮಾಡಿದ್ವಿ ನಿಮ್ಮನ್ನ ಇಲ್ಲಿ ಈ ಕಡೆ ಬಂದ್ರೆ ಶೂಟ್ ಮೀಟ್ ಆಗಬೇಕು ಅಂತ ಹೇಳಿದ್ದೇವೆ. ಹೇಗೆ ನಡೀತಿದೆ ಸರ್? ದೇವರ ಆಶೀರ್ವಾದ ಕೆಲಸ ಮಾಡ್ತಾ ಇದ್ದೀನಿ. ಹಲೋ. ಬಟ್ ನಮಗೂ ಸ್ವಲ್ಪ ಆರೋಗ್ಯ ಸಮಸ್ಯೆ ಇತ್ತು, ಒಟ್ಟಿಗೆ ಪ್ರಾಬ್ಲಮ್ ಆಗಿತ್ತು. ಇವಾಗ ನೋ ಪ್ರಾಬ್ಲಮ್. ಹೌದಾ? ಬಿಗ್ ಬಾಸ್ ಒಂಥರ ಚೆನ್ನಾಗಿತ್ತು, ಬಟ್ ನನಗೆ ಆರೋಗ್ಯ ಸಮಸ್ಯೆ ಆಗೋದು. ಇದನ್ನು ಚೆನ್ನಾಗಿರೋದು. ಇನ್ನೇನಾದರೂ ಹೋಗುವ ಇದೆಯಾ? ಇಲ್ಲ, ಲಾಸ್ಟ್ ಫಿನಾಲೆಗೆ ಹೋಗ್ತೀನಿ ಅಷ್ಟೇ. ಹೌದಾ? ನೋಡುವ, ಮಧ್ಯಾಹ್ನ ವೈಲ್ಡ್ ಕಾರ್ಡ್ ಎಂಟ್ರಿ ಆಗಲ್ಲ ಬಿಡಿ. ಹೌದಲ್ಲ? ಮಗ ಎಲ್ಲಿದ್ದಾರೆ? ಮಗ ಬ್ಯಾಂಗ್ಳೂರ್ ಹೋಗಿದ್ದಾರೆ. ರೆಸ್ಕ್ಯೂ ನನಗೆ ಬರುತ್ತೆ, ಬಟ್ ಇವಾಗ ಸ್ವಲ್ಪ ಮೋಡ ಈ ಥರ ಇದೆಯಲ್ಲ, ಬಿಸಿಲು ಜಾಸ್ತಿ. ಏನಂದರೆ ಬಿಸಿಲು ಜಾಸ್ತಿ ಆದರೂ ಬರಲ್ಲ, ಆಮೇಲೆ ಮೋಡ ಇದ್ರೂ ಬರಲ್ಲ. ಕಾಲ್ ಬಂದರೆ ಹೋಗುವ, ನಾನು ಫೋನ್ ಮಾಡ್ತೀನಿ ಆಯಿತಾ? ಮತ್ತು ಸಮಾಚಾರ ಹೇಳ್ಬೇಕು. ಯಾರ್ದು ಮದುವೆ? ಅದು ಹುಡುಗ ಬಂದು ಕೋಲಾರ, ಇಲ್ಲಿ ಹುಡುಗಿ ಬಂದು ಹುಣಸೂರು ಅವರು. ಹಂಗೆ ಹಾಗೆ ಇವತ್ತು ನಾವು ಫ್ರೀ. ಇವತ್ತು ಏನಷ್ಟು ಕಾರ್ಯಕ್ರಮ ಏನಿಲ್ಲ. ಈವ್ನಿಂಗ್ ಸಾಯಂಕಾಲವರೆಗೆ ಫ್ರೀ ಇದೆ. ಒಂದು 4 ಗಂಟೆವರೆಗೆ ಫ್ರೀ ಇರ್ಬೋದು. ಕಾಲ್ ಬಂದರೆ ಫೋನ್ ಮಾಡಿ. ಬರ್ಬೋದು. ಹಾಸ್ಪಿಟ್ಲಿಗೆ ಹೋಗಿ ಬರಲ್ಲ? ಓಕೆ ಸರ್, ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ತುಂಬ, ಥ್ಯಾಂಕ್ ಯು ಸೋ ಮಚ್. ಅಂಚ ಎಂಕ್ಲು ಇತ್ತ ಅರೆನು ಮೀಟಾಯ ನಮ್ಮ ಸ್ನೇಕ್ ಶ್ಯಾಮನು ಅಂಚ ಅರೆತ ಪೋಂದುಲ್ಲೇರು. ಅರೆಗೆ ಒಂಚೂರು ಬ್ಯುಸಿ ಉಂಡಿಗೆ ವರ್ಕ್. ಸೊ ಅಂಚ ಬಿದಾಡಿಯರು. ಸೊ ನಮಗೊಂಜಿ ಖುಷಿ ಅಂಡು ಅಲ್ಪಡ್ದು ಬರ್ತದೆ ನಮ್ಮ ಮೂಲೊಂಜಿ ಮೀಟ್ ಆನಾಗ ಅಂಚ ತೂಕ ಬಯ್ಯ ಅದೆಲ್ಲ ಇವಳನ ರೆಸ್ಕ್ಯೂ ಬರ್ತನ ಕಾಲ್ ಮಲ್ಪ ಬಂತೀರಿ ಅಂಚ ತೂಕ ಇಂಚ ಏನಪ್ಪ ಇಕ್ಕನಂದ ಹೋಯ್ ಬಯ್ಯಡ್ಲ ದಾದಾಪು ತೂಕ ಫೈನಲಿ ಎಂಕ್ಲೊಂಜಿ ಒಂಜಿ ಜನನ ಮೀಟ್ ಆಯ ದಾರಿ ಖುಷಿ ಆಂಡ್ ಎಡ್ಡೆ ಪಾತೇರಿಯರು ಒಂಜಿ ದಾಲ ಒಂಜಿ ಇಜ್ಜಂದೆ ಸಿಂಪಲ್
ಸಿಂಪಲ್ ಹ್ಯೂಮನ್ ಬೀಯಿಂಗ್ ಪನೊಲಿ ಮಸ್ತ್ ಖುಷಿ ಆಂಡ್ ಪಂಡ ಟೈಮು ಒಂಚೂರು ಇಜ್ಜಾನ್ ಪಂಡ ಒಂಚೂರು ವರ್ಕ್ ಅದನ್ನ ಉಂಡಿಗೆ ಹೆಲ್ತ್ ಎಲ್ಲ ಸರಿ ಇಜ್ಜಿನ್ ಪಂಡೇರು ಹಾಸ್ಪಿಟಲ್ ಮಾತ ಪಾಯರಂಡು ಅಂಚ ಬೊಕ್ಕ ನಮಕ್ ಜಸ್ಟ್ ಸಡನ್ ರೋಡ್ ಸೈಡ್ ಲತಿಕ ನೆಡ್ದವರ ಅರೆಗ್ ಚೂರಲ್ಲ ಪಾತೆರೆ ಇರಲ್ಲ ಚೂರ ಕಷ್ಟ ಅಂಚ ಅಂಚ ಪಂಡೆರ್ ತೂಕ ಬಯ್ಯದಲ್ಲ ನಮಕ್ ಓಲಾಲ ಇನ್ ಕೇಸ್ ಅರೆಗ್ ರೆಸ್ಕ್ಯೂ ಮಿನಿ ಸ್ನೇಕ್ ರೆಸ್ಕ್ಯೂ ಮಿನಿ ಬತ್ತನ ನನ್ನ ಕಾಲ್ ಮಲ್ಪೇನು ಒಂದಿತ್ ಮ್ಯಾಗ ಸೊ ಒಂಚ ಅರೆಗ್ಲ ಖುಷಿ ಆಂಡ್ ಪಂಡ ನಮ್ಮ ಅಲ್ಪಡ್ದು ಬತ್ತದ ಮುಲ್ಪ ಪಾತೆರ್ನಾಗ ಒಂಚೂರ ಖುಷಿ ಆಂಡ್ ಅರೆಗ್ಲ ಅಂಚ ಎಂಚ ಆಂಡ್ ದಾನುಗು ಸೂಪರ್ ಫ್ಯಾಂಟಾಸ್ಟಿಕ್ ಎಂಕ್ ಆಕ್ಚುಲಿ ಅರ್ನ ಆತ್ ಪರಿಚಯ ಎಲ್ಲ ಇಜ್ಜಿ ಎಂಕ್ ದುಂಬು ಗೊತ್ತಲ್ಲ ಇಜ್ಜಂಗ್ ಏರ್ ಜನ ರೀಲ್ಸ್ ಅಂಚ ಇಂಚ ಮಾತ ತೂ ಒಂದಿತ್ತೆ ಬಟ್ ಧನು ಆಲ್ರೆಡಿ ಅರ್ನ ದುಂಬೆ ಫಾಲೋವರ್ ದ ಪಂಡ ಆಕಲ್ನ ಒಂಜಿ ಎಂದು ಹುಚ್ಚು ಬತ್ತನ ಒಂಜಿ ಅಂಜಿ ಹಾಬಿ ಆಕಲ್ನ ಅಂಜಿ ಅಂಚ ಅದು ಆಗೊಂಜಿ ಭಾರಿ ಅಂಜಿ ಅಭಿಮಾನ ಧನುಗೆ ಎಂಚಾಂಡ್ ಹೆಂಗ್ ಮಸ್ತ್ ಖುಷಿ ಆನ್ ನಾನು ಏಪೋನ ಪ್ಲಾನ್ ಬಾರ್ದು ಇತ್ತಾರೆ ಮೀಟ್ ಹಾಕಾನ್ ಅಂಚ ನಮಕ್ ತುಲೆ ಒಂಜಿ ಕೆಲವೊಂಜಿ ವಿಷಯ ಅನ್ಎಕ್ಸ್ಪೆಕ್ಟೆಡ್ ಆದ ತಿಕ್ಕುನ್ ಪನ್ಪನ ಇಕ್ಕದೆ ಪಣ್ಣಗ ಎಂಕ್ಲ ದಾಲ್ ಅಂಚಿನ ಒಂಜಿ ಯೋಚನೆ ಬೈಜ್ಜ ದೆನ್ ಮೈಸೂರು ಬರ್ರೆ ಅನ್ನೊಂದು ಗೊತ್ತುಂಡು ಆತನ ಮುಟ್ಟಲೆ ಎಂಕ್ಲೆಗ್ ಮಂಡೆಡೆ ಇಜ್ಜಿ ಅರ್ನ ಮುಲ್ಪ ಆರೆನ ಮೀಟ್ ಆವೊಲಿ ಪನ್ಪುನ ಒಂಜಿ ದಾಲ ಎಂಕ್ಲ ಒಂಜಿ ಆಲೋಚನೆ ಇಜ್ಜಂಡ್ ಕೋಡೆ ಎಂಕ್ಲು ಅವೇ ಮೈಸೂರು ನಿಂಚ ಬತ್ತದ ರೂಮ್ಗು ಪೋದಾನಾಗ ರಪ್ಪ ಫ್ಲಾಶ್ ಅಂಡ್ ಅರೆಗ್ ಒಂಜಿ ಕಾಲ್ ಮಲ್ಪುಗನ ಉಪ್ಪೇರ ಅವನದು ಅಂಚ ಬೊಕ್ಕ ಕಾಲ್ ಮಲ್ತದ ಬಾತಿಡ್ದು ಕೋಡೆ ಎಂಕ್ಲು ಇಪ್ಪುನ ಪ್ಲೇಸ್ ಇತ್ತಿರಿಗೆ ಎಂಕ್ಲ ಓಲ್ ವೆಡ್ಡಿಂಗ್ ಆವೊಂದುಂಡು ಅವಲೇ ಇತ್ತಿರಿಗೆ ರೆಸ್ಕ್ಯೂ ಬತ್ತಿತ್ತಿರಿಗೆ ಬಟ್ ಕೋಡೆ ಎಂಗ್ಲು ಕಾಲ್ ಮಲ್ಪನಾಗ ಆರ್ ಪಾಸ್ ಆದ ಅದನ್ನ ಅಂಚ ಬೊಕ್ಕ ಇನಿ ನೈಟ್ ಟೈಮ್ ಪೊಡ್ಚಿ ಇತ್ತ ಇನಿ ಪಗೇಲ್ಡ್ ನಮ್ಮ ಅರೆ ಮೀಟ್ ಹಾಕ ಬಂದದು ಮೀಟ್ ಆಯ ಬಾರಿ ಖುಷಿ ಆಂಡ್ ತೂಕ ಈವ್ನಿಂಗ್ ಒಂಜಿ ರೆಸ್ಕ್ಯೂ ಕಾಲ್ ಬತ್ತನ ಅಂಡ ಪೋಯ್ ನಮ್ಮ ಪುಣ್ಯ ಅವಳ ಎಂಗ್ಲೆಗ್ 3 ಗಂಟೆದಲ್ಲೇ 4 ಗಂಟೆದಲ್ಲೇ ಬರೋಡ್ ಆಪುಂಡು ಬಂಡ ನಮ್ಗೆ ಶೂಟ್ ಎಲ್ಲ ಉಂಡು ಸೊ ತೂಕ ಎಂಚ ಆಪನ್ ಪಂಡದ್ ನಮ್ಮ ಪಪಿದಾರ್ కదా ಬೈ ಬೈ ಟಾಟಾ ಪೋಯ್.